ಎಂಕ್ಲೊಂಜಿ ಗ್ರಾಮೀಣ ಮಟ್ಟದ ಕಲಾವಿದರು ಎಂಕ್ಲೇನೊಂಜಿ ಮಸ್ತ್ ಲಿಫ್ಟ್ ಮಲ್ತಿನ ವೇದಿಕೆ ಬಲೆದೆಲ್ಲಿ ಪಾಲೆ ಅಂಚ ಅದು ಎಂಚಿನ ಇತ್ತನಲ್ಲ ಎಂಕುಲು ಅಕ್ಲಿ ಹೊಂದಾಣಿಕೆ ಅದು ಬಲೆದೆಲ್ಲಿ ಪಾಲೆಗೆ ಬರೋದು ಬಲೆತಲ್ಲಿ ಪಾಲೆ ಬಂಚಿ ನಿಲಿಕ್ ತಲಿಪುಲೆ ಬಲೆತಲ್ಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಮುಂದೆ ಬನ್ನಿ ಇನ್ನು ಮುಂದೆ ಬನ್ನಿ ಮುಂದೆ ಬನ್ನಿ ಇನ್ನು ಮುಂದೆ ಬನ್ನಿ ಬೇರೆ ಯಾರು ಈ ಮಾತನ್ನು ಹೇಳೋದಿಲ್ಲ. ನಮಸ್ತೆ ಯಾನ್ ನಿಕ್ಲ ತೆಲಿಕತ್ತೆನಾಳಿ ಸುನೀಲ್ ನೆಲ್ಲಿಗುಡ್ಡೆ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ನೆಕ್ಕ್ಯಾನ್ ಸುರುಕ್ ಎಂಟ್ರಿ ಎಂಚ ಪನ್ಪನಗ ಯಾನ್ ಕುಸಾಲ್ದ ಪಂತಗೂ ಎಂಟ್ರಿ ಅವರ ಕಾರಣ ರಡ್ಡು ಜೋಕುಲು ರಕ್ಷಿತಾ ಶೆಟ್ಟಿ ಬೊಕ್ಕ ಗಣೇಶ್ ಮುಡಿಪು ಈ ರಡ್ಡು ಜೋಕುಲು ಕುಸಾಲ್ದ ಪಂತಗ್ ಪುದರ್ ಕೊರಿಯರು ಕನ್ನಡ ಬಂಡೇರು ಕುಸಾಲ್ದ ಪಂತ ಒಂಜಿ ಆವೊಂದುಂಡು ಬಲೆ ತೆಲಿಪಾಲೆ ಬಂದು ಐಕ್ ನಮ್ಮ ಪೋಯಿ ಬಂಡೇರು ಮಂಡೆ ಆವಂದು ನಂಗೆ ಮತ್ತು ಬಂಗ ಒಂದು 4 ಗಂಟೆದ ಕಾರ್ಯಕ್ರಮ ಮತ್ತು ಕೊರ್ರೆ ನಮಕ್ ಮಂಗಾವ ಬಂಡೆ ಅಂಡಲಕುಲು ಇಜ್ಜಿ ನಮ್ಮಡ್ದು ಆಪುಂಡು ಪೋಯಿ ಬಂಡೇರು ಆ ಜೋಕುಲ್ನ ಒತ್ತಾಯಗ್ ಬಲೆ ತೆಲಿಪಾಲೆ ಬತ್ತೆ ಬಲೆ ತೆಲಿಪಾಲೆ ಬತ್ತದು ಸುರುತ ಪರ್ಫಾರ್ಮೆನ್ಸ್ ಕೊರಿಯಾ ಐಟ್ ಆತದಲ್ಲ ಎಡ್ಡೆ ಬತ್ತಜಿ ಮಸ್ತ್ ಡಲ್ ಬತ್ತಂಡು ಎಂಕ್ಲೆಗ್ಲಾತ್ ಇಷ್ಟ ಆಯ್ಜಿ ಜಡ್ಜಸ್ಗ್ಲಾತ್ ಇಷ್ಟ ಆಯ್ಜಿ ಸೆಕೆಂಡ್ನೇ ರೌಂಡ್ ಬತ್ತ 2ನೇ ರೌಂಡ್ ಬರ್ನಾಗ ಎಂಕ್ಲೆ ಸುರುತ ರೌಂಡ್ದ ಅನುಭವ ಇತ್ತಂಡು ಅವನ್ ಇಂಪ್ರೂವ್ಮೆಂಟ್ ಮಲ್ತ ಅಡ್ ಬೊಕ್ಕ 3rd ರೌಂಡ್ ಬರ್ತಾ ಅಲ್ಪ ಎಡ್ಡೆ ಹ್ಯಾಂಡ್ ಸೆಮಿಫೈನಲ್ ಫೈನಲ್ ಬತ್ತ ಫೈನಲ್ ಬತ್ತದು ಆಜಿನೇ ನಮನು ಪಡೆಯ ಐಟ್ ಖುಷಿತ ವಿಷಯದಾದ ಬನ್ನಗ ದಾಲ ಗೊತ್ತಿಪ್ಪನ್ನ ಕಾಲೇಜ್ ಕಲ್ಪನೆ ಚಿತ್ತ ರಡ್ಡು ಜೋಕ್ನೊಟ್ಟಿಗೆ ನಾನು ಆಜಿನೇ ನಮ್ಮ ಪಡೆಯನು ಬನ್ನಗ ಎಂಕವು ಸುರುತೈ ನಮ್ಮ ಪಡೆಯಲಕನಿ ಖುಷಿ ಹ್ಯಾಂಡ್ பூஜிகாஸ்த பாத்திரங்களை பாத்திரம் ஏட பாத்திரம் மரியாதை கொடுத்து பாத்திர கல்ப யான் ஏறு மிலிட்டரி மோனப்பே மரியாதை கொடுத்து கல்ப ஏடமே பேத பாத்திரம் ಏ ಪಪ್ಪ ಕಾದೇ ಇರ್ನಾ ಪೋದು ರಿಕ್ಷಾದಾಕ್ಲ ಮತ್ತ ಲಡೈ ಮಂತೊಂದುಳ್ಳಾರು ಇಲೆಗ್ ಮಂಡೆ ಸಮಜ್ಜೆ ದಾಯಿಗೆ ರಿಕ್ಷಾದ ಎಡ ಲಡೈ ಮಂತೀನಿ ರಿಕ್ಷಾದ ಎಡ ದಾಯ ಲಡೈ ಮಲ್ಪನ ಕೇನ್ಯ ಆಡ ಕೇಂಡ್ಯಾನು ಎಡ ಪದ ಹೊಡೆದು ಭೂತನಾಥೇಶ್ವರ ದೇವಸ್ಥಾನ ಪೋಪುನಕ್ಕೆ ಏತು ದೇತನ ಹೋಗೇಂಡೆ ಆಕೆ ತೆತ್ತಿ ಬಾಯಿ ಬಂಡಿ 50 ರೂಪಾಯಿ ಹಾಕೊಂಡು ಬಂಡಿ ಆಕೆ ಅನ್ ಬಂಡೆ ಒಂಜಿ 30 ಬುಡೋಲ್ಲಿ ಹೇಗೇಂಡೆ ಆಕೆ ಅನ್ನು ಏರ್ ಬಿಡ್ಪೇರಿ 30 ಏರ್ ಬಿಡ್ಪೇರಿ ಅಂತ ಆಕೆ ಏನ್ ಬಂಡೆ ಯಾನ್ ಬಿಡ್ಪೆ ಈ ಬೀರ ಹುಡುಗಲು ಏರಾಣದಾನೆ ನಂಗೆ ಎತ್ತು ನಡೆಯುತ್ತ ನಾನು ಏರಾಣದಾನೆ ಏರಿಯ ಯಾನ್ ಏರು ಎನ್ನ ಲೆವೆಲ್ ತೂತೇನೆ ನೀ ಕಾಶ್ಮೀರದ ಕಣಿವೇಡು ಯಾನ್ ಒರಿಯ ಸಿಂಗಲ್ ಪೋಂದುಲ್ಲೆಂಬೆ ಎದ್ದೇಳು ಇರುವ ಜನ ಮಿಲಿಟರಿದ ಕುಳ್ಳುಲೇರು ದಾದಾ ಯಾನ್ ಬಲ್ದಿಜಿ ಯಾನು ತೂದು ಬಲ್ದಿಜಿ ಎನ್ನ ಕೈಟ್ ಗನ್ನದ ಆಲಜಿಮೆ ಅಕ್ಕಲ ಒರಿಯ ಕೈಟ್ ಏಕೆ 47 ಉಂಡು ಆಂಡಲ ಪೋಡಿದಿಜಿಮೆ ತಿಗಲೆ ಕೊಡ್ತು ಕಣಿವೇಡು ಸತ್ತ ಪೋಯಂಬೆ ಅಕ್ಕುಲ್ಲ ಬತ್ತೀರ್ ಯಾನ್ಲ ಪೋಯ ಅಕ್ಕುಲ್ಲ ಬತ್ತೀರ್ ಯಾನ್ಲ ಪೋಯ ಕೈತಲ್ ಆಯಂಬೆ ಬುಕ್ಕದಾದಂಡಿಯ ಪಪ್ಪ ಅಕ್ಕುಲ ಆತಿ ಪೋಯರಿ ಅನ್ನ ಎನ್ನಾತಿಗೆ ಪೋಯ ಕಾದೇ ಪಪ್ಪ ನಮ್ಮ ಅಕ್ಕುಲೆ ಕುರ್ತದ ಅಕ್ಕುಲ ಅತ್ತೆ ಪಪ್ಪ ಹೌದಾದೆ ನಾಯಿ ಇದೆ ಎಚ್ಚರಿಕೆ ಆತ್ಮಲ್ಲ ಬೋರ್ಡು ಆತ್ಮಲ್ಲ ಬೋರ್ಡ್ ಬೋಡೆ ಈತೆಲೆ ನಾಯಿಗ್ ಅವು ಇತ್ತೆ ನಾಯಿ ಅಗ್ಗಿಣು ಬಂದು ಬೋರ್ಡ್ ಬತ್ತ ಇನ್ನತ್ತು ಮಾರ ನಾಯಿ ಅಗ್ಗಿಣು ಜೋರನ್ನು ಬಂದು ಬೋರ್ಡ್ ಮಾಡಿನತ್ತು ನಾಯ್ದಕ್ಕಿನ್ ಎಲ್ಲಿ ಅತ್ತ ನನ್ನ ಉಲಾಯ್ ಹೋಗ್ನಾಗ ನಿಗುಲು ಮಿತ್ತು ತೂತು ಬತ್ತು ತೊಕ್ಕುದು ಅಡಿಕೆ ಮಾಡು ನಾಯಿ ಎಚ್ಚರಿಕೆ ತೂತು ಬಲ್ಲೆಂದು ಬೋರ್ಡ್ ಮಾಡಿದ ಅವು ಮಾತ ಸಮ ಇರು ಪೋನಗ ಶೂ ಪಾಡಂ ಪೋದಿತ್ತರತ ಕಾರಡಿತ್ತಿನ ಶೂ ಒಂಡಿಯೇ ಐತ ಬಾರಿ ಗಮ್ಮತ್ತು ಮುಲ್ತು ಪೋಯನೆ ಸೀದಾ ದೇವಸ್ಥಾನ ಪೋದಿಂಚ ಕಡಿಡ್ ತೂಪಯ ಒಂಜಿ ರಾಶಿ ಮುಟ್ಟದ ರಾಶಿಲುಲ್ಲ ಅನ ಎನ್ನ ಶೂ ಹೊಸ ತತ್ತ ಏರ್ಲ ಕಂಡು ಬೇರೆ ಪೋಡಿಯಾಂಡಿಯ ಐ ಕೊಂಚ ಐಡಿಯಾ ಮಾಲ್ತೆ ಐಟ್ ಒಂಜಿ ಈತ್ ಮಲ್ಲ ಚೀಟಿ ಬೇರೆದು ಇದು ಉಲಾಯ್ ಪೋಯ ಚೀಟಿಯಾ ದಾದಂದು ಬರೆಯರು ಯಾನು ಬಾಕ್ಸಿಂಗ್ ಚಾಂಪಿಯನ್ ಎನ್ನ ಶೂನ್ ಏರ್ಲ ಮುಟ್ಟೊಡ್ತೀನಿ ಸೀದಾ ಉಲಾಯ್ ಪೋದು ದೇವರೆ ಗಡ್ಡ ಬುಡ್ದು ಪಿದೆ ಬರ್ಪೆ ಮಾರದಿ ಈ ದಿನ ಜಾಗಡು ಶೂ ಇಜ್ಜ ಖಾಲಿ ಒಂಜಿ ಚೀಟಿ ಉಂಡ್ಯ ಅಂದು ಚೀಟಿ ಉಂಡು ಯಾನು ತೆತ್ತದಿಂಚ ತೂಪೆ ಐಟ್ ಇಂಚ ಬರೆದು ಯಾನು ರನ್ನಿಂಗ್ ಚಾಂಪಿಯನ್ ಎಂದ ಬೇರೆ ಇವತ್ತು ಬಲೆ ತೆಲಿಪಾಲೆ ಸೀಸನ್
ಬರ್ಲಿ. ಕಾಫಿ ಬಾರಿ ಲಾಯ್ಕುಂಡ್ಯ ಡಾಕ್ಟ್ರೆ ಅವು ಕಾಫಿ ಅತ್ತೆ ಚಾ ಕಾಫಿಯಾ ಹತ್ತು ಡಾಕ್ಟ್ರೆ ಅವು ಚಾ ಚಾ ಕಾಫಿ ಮಾರ ಹತ್ತು ಡಾಕ್ಟ್ರೆ ಚಾವು ಕಾಫಿ ಮಾರ ಅವು ಚಾ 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 ಕಾಫಿ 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 ಆವಡಿ ಆವಡಿ ಇಪ್ಪಡು ಕಾಫಿ ಕಾಫಿ ಇಪ್ಪಡು ಕಾಫಿ ಇತ್ತ ಒಂದು ಕಾಫಿಯಾ ಹನ್ನೊಂದು ಪಕ್ಕದಾನ ಚಾ ತಲಕ ಚಾ ತಾವು ತುಳಸಿದ ನೀರು ಎಂಜಿನ ಮೂಲ ಮರಲಕ ಬಾತ್ ಎಂಜಿನ ಬಾತೇರು ಮೂಲ ಅವಸ್ಥೆ ತುಲ ಬರ್ಲಿ ಮೂಲ ಅವಸ್ಥೆ ತುಲ ತಿಂಡಿನ ಕೈ ಇಷ್ಟು ಆತಂದು ಖಾಲಿ ಚಾ ಕೊಡ್ತಾವ ಮಾರ ಅವು ಏರಿ ಡಾಕ್ಟ್ರೆ ಅವು ಬೊಡ್ಚಿ ಆಧಾರ ಬಲ್ಲಿ ಒಂಜಿ ತಿನ್ನಾಗೆಲ್ಲ ಬಾತಾರ ಡಾಕ್ಟ್ರೆ ಅವು ಬೊಡ್ಚಿ ಈ ಮೀನು ಒಂಜಿ ಶಬ್ದ ತೆತ್ತಿನ ಕಣ್ಣನ ಆಜೊಂಡು ಛೇ ಅವು ಅಂಚೆ ಇಲ್ಲ ಬಾತಾರ ಬಲ್ಲಿ ಈ ಒಂದು ಶಬ್ದ ಹತ್ರ ಹಾ ಆಜೊಂಡು ನಿಕುಲಾರ್ ಜನ ಮನಿ ಬಂದ ಕುಲಾರ ನಾಯಿ ದಾನೆ ಕುರೇಪುನು ಎಂಗುಲ್ ನಾಯ ಮಾರೆ ఒక ನಾಯಿ ದಾನೆ ಕುರೇಪುನು ನಾಯಿ ಕುರೆ ಬಂದ ಸೈಪುಂಡ ಹಾ ಆಯ್ತಾ ಬಟ್ಟಳ್ಳಿ ಬೇತೆಗುಲ್ ತಿಂಡ ಬುಡುವ ಮಾರ ಪಂಡ್ರೆಜ್ಜ ಮಾರ ನಾಯಿ ದಾನೆ ಡಾಕ್ಟ್ರೆ ಇರಕ್ ಬಂದಿನತ್ತ ಯಾವ ಹಬ್ಬ ದಾನ ಸೂಪು ನಿಂಚ ಟೇಸ್ಟ್ ಆತುಂದು ಅತಿ ಈ ರಾಜ ಬಣ್ಣತ ಈ ಆಜದ ಬೇರಡಿ ಏನನ್ ಕೋಜ ಮಾಲ್ದು ವರ್ತ ಮಾರಿದಿಗಳು ವೈಯಕ್ತಿಕ ಪ್ರದರ್ಶನಗಾದೆ ಒಂಜಿ ವಿಶೇಷ ಇನಾಮು ಪನವದ ಇನಾಮುಂಡು ಆ ಇನಾಮು ಸುನೀಲ್ ತೆಲಿಕೆ ತೆನಾಲಿ 10,000 ರೂಪಾಯಿದ ವಿಶೇಷವಾದ ಬಹುಮಾನ ಸುನೀಲ್ ಮೆರೆಗೆ ಪೋವೊಂದುಂಡು ತೆಲಿಕೆ ತೆನಾಲಿ ತೆಲಿಕೆದ ಪಾಕಿ ಹೆಗ್ಡೆ ಅವನು ಒನ್ಸ್ ಮೋರ್ ಪಂಡಿರಿ ಎಂಕ್ ಎನ್ನ ನಟನೆಗೆ ಅವೇ ಒಂಜಿ ಮಲ್ಲ ಇನಾಮ ಪಂದಿನ ವ್ಯಾನೆ ಎಂಕ್ ಒಂದ್ಸರ್ತಿ ಯಾರನ್ನ ನಡಪುನ ಕೂಡ ತೂವಾರ ಉಂಡ ಇಟ್ಟು ಗಮ್ಮದಾದಿತ್ತಂಡು ಕೂಡ ನಡತ ತಚ್ಪಾಲ್ತೆ ಪ್ಲೀಸ್ दो चप्पल कर लो सर प्लीज
ಜಾಸ್ತಿ ಇತ್ತಾನೆ. ಮ್ಯೂಸಿಕ್ ಫ್ಯಾಂಟಾಸ್ಟಿಕ್ ಶೋ. ಅವು ಮಾತ್ರ ಶಂಕರ್ಗೆ ದಾಗಿ ಮದ್ಮ್ಯಾನ್ ಪರ ಬಿದ್ದಾಡಿರೋದು ಗೊತ್ತಾಯ್ತು. ಎಂಕುಲು ಒಂಜಿ ಸುನಿಲ್ ಎಂಕುಲು ಪೂರ ಪಾತಿರಿ ಎಂಕುಲು ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಮಲ್ಪೋಡು ಫೈನಲ್ಗೆ ಎಂಕಲ್ನ ಫೈನಲ್ ವಿನ್ ಆಪುನ ಚಾನ್ಸ್ ಉಂಡು ಎಂಕಲ ತಂಡಗಿಂದು ಅಭಿಮಾನಿಲ್ ಒಂಜಿ ಹೋಪ್ಸ್ ನನಗೆ ಎಂಕ್ಲೆ ಗೊತ್ತಾಂಡು ಎಂಕುಲು ಒಂಜಿ ಫೈನಲ್ ಒಂಜಿ ಎಡ್ಡೆ ತಮಿಳದ ಒಂಜಿ ಕಾನ್ಸೆಪ್ಟ್ ಮಲ್ತ ಐಟ್ಯಾನ್ ಒಂಜಿ ತಮಿಳ ಗುರ್ಕರ್ನ ರೋಲ್ ಮಲ್ತಿತ್ತೆ. ಆ ಕಾನ್ಸೆಪ್ಟ್ ಎಡ್ಡೆ ಬತ್ತುಂಡು ಒಂಜಿ ಆ ರೌಂಡ್ಲ ಫೈನಲ್ ರೌಂಡ್ ಟಫ್ ಇತ್ತುಂಡು ಐಟ್ ಎಂಕುಲು ಆ ಟಫ್ ಉಡ್ಲ ಎಂಕುಲು ಎಡ್ಡೆ ಕಾನ್ಸೆಪ್ಟ್ ಕೊರ್ದು ಎಂಕುಲು ರನ್ನರ್ ಆಯ ಅವು ಎಂಕ್ಲಿಗೆ ಮಸ್ತ್ ಖುಷಿತ ವಿಷಯ. ಫಸ್ಟ್ ರೌಂಡ್ ಎಂಕುಲು ಫಸ್ಟ್ ಎನ್ನ ಎಂಟ್ರಿದ ಒಂದೆಟ್ಟೆ ಎಂಕುಲು ರನ್ನರ್ ಎಂಕು ಭಾರಿ ಖುಷಿ ಆಂಡಿ. ರಡ್ಡನೆ ಈ ನಾಮ್ ಏರೆ ತಿಕ್ಕೊಂಡೊಂದು ತೀರ್ಪುಗಾರನ ತೀರ್ಪು ಕೊಡ್ದಾತ ನಿಖಲ ತೀರ್ಪು ಯಾರು ಯಾಂ ಬನ್ಬುಜಿ ಗುರುವಣ್ಣೆ ಬನ್ಪೇರು ನಿಖುಲ್ ಬನ್ನೆ ಬಂದ್ಬಿನಿ ಓ ನೋಡು. ಓಕೆ ತೆನಾಲಿ ಒಂಜರ ಕೈನ್ ಪತ್ತೊಂದು ಸುನೀಲರು ಖಂಡಿತವಾದ ಬಹುಶಃ ಏರ್ಲೈನ್ ಪ್ರದರ್ಶನ ಕೊಡ್ತಾರೆ. ನಿಜವಾದ್ಲಾರಿಗೆ ಆಕ್ಸಿಡೆಂಟ್ ಆದ್ರೆ ಅಂಚಿತ್ ನಲ್ಪಲ ಒಂಜಿ ಕೈಟ್ ಕೈ ಬಾತೊಂತುನಲ್ಲ ಒಂಜರ ಕೈನ್ ಪತ್ತೊಂದು ಪ್ರದರ್ಶನ ಕೊಡ್ತಾರೆ. ಐಕಾತ್ರ ಒಂಜಿ ಮಲ್ಲಟ ವೆರಿ ಗುಡ್ ಶೋ. ಹೆಂಗ ಬಾರಿ ಜೋಡಿ ತೆಲ್ಕೆ ಬರ್ತೀನಿ ಕಣ್ಣು ನೀರ್ಲ ಬರ್ತಾನೆ ಆದ್ ತೆಲ್ತೀನಿ ಎಂಕ್ ಒಂದ್ಸರ್ತಿ ಯಾರನ್ನ ನಡಪುನ ಕೂಡ ತೂವಾರ ಉಂಡ ಇಟ್ಟು ಗಮ್ಮದಾದಿತ್ತಂಡು ಕೂಡ ನಡತ ತಚ್ಪಾಲ್ತೆ ಪ್ಲೀಸ್. दो चप्पल कर लो सर प्लीज एवरीबॉडी. ಸುನಿಲ್ ಒನ್ ಮೋರ್ ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ವಂಡರ್ಫುಲ್. ಇಂಚಿನ ಪ್ಲೇಸ್ ಇರ್ದು ನಮ್ಮ ಟಿವಿಗೆ ಆಡು ಬಲೆ ತೆಲಿಪಾಲೆಗೆ ಆಡು ವ್ಯೂವರ್ಶಿಪ್ ಬರ್ಬಿಟ್ಟು ಫ್ಯಾಂಟಾಸ್ಟಿಕ್ ಪ್ರೋಗ್ರಾಮ್. ಮ್ಯೂಸಿಕ್ ಶಂಕರ್ ಹ್ಯಾಟ್ಸ್ ಆಫ್ ಭಾರಿ ಶೋ. ಪಂದ್ರದಾಲ ಇಜ್ಜಿ ಇಟ್ ವಾಸ್ ಟೋಟಲಿ 100% ಎಂಟರ್ಟೈನ್ಮೆಂಟ್ ಎಡ್ಡೆ ಇರ್ತದೆ. ಒಂದೂವರೆ ಲಕ್ಷ ರೂಪಾಯಿದ ಒಟ್ಟಿಗೂ ನಟರಾಜನ ಆ ಕಂಚಿದ ಮೂರ್ತಿದ ಹೊರತ ಮಲ್ಲ ಟ್ರೋಫಿ மலை சிங்கமலை நான் ஒரு தடை சொன்னாது அது 100 தடை சொன்ன மாட்டேன். ஆகாசத்தில் ஆகாச மாட்டேன், பாத்தாளத்தில் பாத்தாள மாட்டேன், ரோடத்தில் ரோடு மாட்டேன், தோடத்தில் தோடு மாட்டேன், டோட்டலான்னு சொன்ன மாட்டேன். மலை சிங்கமலை. ಈ ರೋಲು ಒಂದು ವಿಭಿನ್ನವಾದ ರೋಲು. ಸೀರಿಯಸ್ ಪಾತ್ರೋಡ್ಲ ಹಾಸ್ಯ ಮಲ್ಪೊಲಿ ಪಂಪನಂಜಿ ವಿಭಿನ್ನ ರೋಲು. ಈ ರೋಲ್ಗೆ ಎಡ್ಡೆ ಕಮೆಂಟ್ಸ್ ಎಲ್ಲ ಬರ್ತದೆ. ಉದೊಂಜಿ ಸೆಮಿಫೈನಲ್ ಫೈನಲ್ದ ಶೋ ತಲೆ ಕಾತನು ಭಾರಿ ಶೋ ಕಾತನು ಸಿನಿ ರಾಮಾನಂದ್ ಒಂಜಿ ಬೇತೆನೆ ಒಂಜಿ ಫಾರ್ಮುಡ್ ಬತ್ತೇರಿ ಈ ಸರ್ತಿ. ವಸಂತ್ನೆಲ್ಲ ಎಟೈರ್ಲ ಚೇಂಜ್ ಆತನು, ಟೈಟ್ ಪ್ಯಾಂಟ್ ಹೇರ್ ಕಟ್ ಪೂರ ಬೇತೆನೆ ಆತನು. ಎವ್ರಿಥಿಂಗ್ ವಾಸ್ ನ್ಯೂ. ಇವನ್ ಅಚ್ಯುತ್ ನ ರೋಲ್ ಇಟ್ ವಾಸ್ total perfect Bale Telepale. Wow. This is what Bale Telepale is. Start to the finish mutta telpad panberate telikeda kadya buda annandu. Wonderful performance Sunil and the whole team, Ramanand, Vasant, Achyut. Wonderful. ಶೇಖರ ಅಲ್ಲಿನವರ ಸಮ ತುಲ್ಲಗೆ ಎಂಚ ತೋಜುವಾಲು ಕಿಂಗ್ ಬಿಷರ್ ಬಿಯರ್ ದ ಬಾಟಿಲ್ ಅಕ ತೋಜುವಾಲು ಬಿಯರ್ ದಲ ಪೊಣ್ಣುಲ್ಲ ಸಹವಾಸ ಹತ್ತುಂಡೆ ಬಿಯರ್ ದ ಸಹವಾಸ ಮಲ್ತನ ನಂಕು ಬಂಜಿವಾರು ఒక పొన్నుల సహవాసం మల్తుండా అలే బంజివారు
ಶೇಖರ ಶೇಖರ ಯಾನಿಕ್ ಎಕ್ಕಡೆ ಪಂತೆ ನಮ್ಮ ಒಂಜಾಪಿನ ಜೋಕ್ಲು ಅಂಚ ಮಾತ ಒರಿಯೇರಿ ತಿಂದ ಬಲ್ಲಿ ಒಟ್ಟಾದು ಪಾಟ ತಿನ್ನೋಡು ಬಲ ಹಾಯ್ ಹಾಯ್ ಗಂಟೆ ತಾಂಡು ನಿನ್ನ ವಾಚ್ ಸರಿ ಇಜ್ಜಾ ಎನ್ನ ಸರಿ ಉಂಟು ಮುಖದ ಹೇಗೆ ಆನ ಸರಿ ಉಂಟು ಇಜ್ಜ ತುಯಿಲಿ ಹಲೋ ಹಲೋ ಪಾತಿರ್ನಾಗ ಮಿತ್ತು ತೀರ್ತು ದುಂಬು ಪೀರ ತೂದು ಪಾತಿರ್ಲಿ ಮಿತ್ತು ತೀರ್ತು ದುಂಬು ಪೀರ ತೂದು ಪಾತಿರ್ಲಿ ಮಿತ್ತು ತೀರ್ತು ದುಂಬು ಪೀರ ತೂದು ಪಾತಿರ್ ಎಂಗ್ಲಿಗೆ ಗಾಡಿ ದಾವೆ ಆಟೋ ಲಿಂಕ್ಸಾಯ ಏಯ್ ನಿಕ್ಲಾಡಿ ಎಲ್ಲ ಅತ್ತ ಮೆಗ್ದು ಇಜ್ಜಾರ ಬೇರೆ ಗೊತ್ತು ಆಗಲು ಇಲ್ಲಾಡು ಉಲ್ಲೇರು ಇಜ್ಜಾರಂದು ಎಂಕುಲಿತ್ತೆ ಮೂಲತ ನಿನ್ನ ಕುದಾರ್ದಾದ ಸ್ವಲ್ಪವೇ ಮುಕ್ಲಿಗೆ ಏನನ್ನು ಮಾತಿರ್ಲ ಅಕ್ಕ ಬಂದಲೆ ಪುನಃ ಅಲ್ಲೇನು ಮಾತಿರ್ಲ ಅಕ್ಕ ಬಂದೇಲೆ ಪುಣ್ಯ ಆಯ್ಕೆ ಇದೆ ಇದೆ ಅಲ್ಪ ಏನಾನು ಮಾತಿರ್ಲ ಬಾವಾ ಬಂದಲೆ ಪುನಃ ಅಕ್ಕ ಬಾವ ಅಕ್ಕ ಬಾವ ಅಕ್ಕ ಬಾವ ನಿನ್ನ ಸಾವ ಆಯ್ಗೊಂತೆ ಮರ್ಲಿ ಜೋರುಂಟಾಗ ಮರ್ಲಿ ಪಡ್ಲಕ್ಕೆ ದಾದ ಮಾಡ್ತೊಂದಿಲ್ಲ ಯಾನ ಯಾನ್ ಡ್ಯಾನ್ಸರ್ ಡ್ಯಾನ್ಸರ್ ಅಜ್ಜಾಂಡ ಯಾಲ ಇಲ್ಲ ಒಂಜಿ ಸ್ಟೆಪ್ ಡ್ಯಾನ್ಸ್ ಮಲ್ಪಗಾನ ಸಾರಿ ಯಾನ್ ಬಾಲೆದೊಟ್ಟಿಗೆ ಡ್ಯಾನ್ಸ್ ಮಲ್ಪು ಸಾರಿ ಎಂಕಿ ಬಂಜಿನಾಲನ್ ಗೊತ್ತು ಏನ ಡ್ಯಾನ್ಸ್ ಮಕ್ಕಳು ಮಲ್ಪೋರ್ಚಿ ಯಾನ್ ಒಂಜಿ ಪದ್ಯಗೂ 10 ಸೀರೆ ಚೇಂಜ್ ಮಲ್ದೆ ಎಂತ ಒಂಜಿ ಪದ್ಯಗೂ 10 ಸೀರೆ ಚೇಂಜ್ ಮಲ್ದೆ ಈ ಒಂಜಿ ಪದ್ಯಗೂ 10 ಸೀರೆ ಚೇಂಜ್ ಮಲ್ದ ಎನ್ನ ಗೊತ್ತುಂಡ ಯಾನ್ 10 ವರ್ಷಡು 10 ವರ್ಷಡು ಕಾದೆ ಒಂಜೇ ಚಡ್ಡಿ ಚೇಂಜ್ ಮಲ್ದೆ ಅವನ್ ಮರಣಿ ಅವ ಚಡ್ಡಿನ ಮಣಿಪಾಲ್ ದಾಖಲು ಬಿಟ್ಟಿಡ್ದೇತೊಂಡಿ ಮಣಿಪಾಲ್ ದಾಖಲು ದಯಗೆ ತೊನ್ನಿ ಮಾತಿತಪ್ಪ ಅದೆಲ್ಲ ಮಾತಾಡಲ್ಲ ಜಾನಿತ ನೀ ನೋಡೋ ಫಾನ್ ನೋಡ ಐ ಲವ್ ಯು ಬರ್ಚಿ ಬರ್ಚಿ ಏನ್ ಫೀರವನ್ ಯಾನ್ ಶಿವಣ್ಣ ಬಂದ್ಪೆ ಶಿವಣ್ಣ ಬಾ ನೋಡ್ತಿದ್ದೆ ಅರೆ ಮದ್ಮೆ ಆತ ಏರೇಗ್ ಬಂಜಾಡ ಮಲ್ಲೆ ಅತ್ತು ನಿನ್ನ ನಂಬರ್ ಬಾನು ಎಡ್ಮ ಅವೋಯ್ತಾ ಮುಟ್ಟುದೆ ಮುಟ್ಟದತ್ತು ನಿನ್ನ ಮೊಬೈಲ್ ನಂಬರ್ ಬನಿಯಾ ಈ ಆನುಲಿ ಇಂಚೇರಿಯಾ ಸೂರ್ಯಪ್ಪ ನಂಬರ್ ಕೇಳು ಬೊಕ್ಕ ಕಾಲ್ ಮಲ್ಪು ಬೊಕ್ಕ ವಾಟ್ಸ್ಆಪ್ ಫೋಟೋಸ್ ಮೆಸೇಜ್ ಎಲ್ಲ ಕಡಪು ನಿಕ್ ಮೊಬೈಲ್ ಕಾಲ್ ಬಾರು ಈ ಮೊಬೈಲ್ ಮೆಸೇಜ್ ಬಾರು ಅಂಡ್ ವಾಟ್ಸ್ಆಪ್ ಫೋಟೋಸ್ ಮಾತ್ರ ಬರ ಸಾಧ್ಯನೇ ಇದ್ದಿದೆ ಹೌದಾ ನಾವು ಈ పొట్టు సెట్టెడ్ ఒడ్డేకి వాట్సాప్ ಎನ್ನ ಈತ ಅಭಿಮಾನಿಗಳು ದೇಶ ವಿದೇಶದಲ್ಲಿ ಉಳ್ಳೇರಿ ಎಂಕ ಟೀಮ್ದ ಅಭಿಮಾನಿಗಳು ದೇಶ ವಿದೇಶದಲ್ಲಿ ಉಳ್ಳೇರಿ ನೆಕ್ ಮುಖ್ಯ ಕಾರಣ ಪಂಡ ಈ ಒಂಜಿ ಪಂತನು ಉಂಡು ಮಾಲ್ತನ ಅಂಚಿತ್ನ ಶಾಸ್ತಾವ್ ಶ್ರೀ ಭೂತನಾಥೇಶ್ವರ ಟೆಂಪಲ್ದ ವಿಜಯ್ ಶೆಟ್ಟಿ ಅಂಚನೆ ಆ ಯೂಟ್ಯೂಬ್ಗೂ ಆ ಎಂಕಲ್ನ ಕಾನ್ಸೆಪ್ಟ್ ಪಾಡ್ದು ವಿದೇಶ ಹೊಡಿತ್ನಾಗುಲ್ಲ ಅವೇನು ತೂಪಲಕ ಮಾಲ್ತನ ಅಂಚಿತ್ನ ನಮ್ಮ ಟಿವಿದ ಶಿವಣ್ಣೆ ಆಗ್ಲೆಗ್ಲ ಎನ್ನ ವೈಯಕ್ತಿಕವಾದ ಯಾನು ಧನ್ಯವಾದ ಪಂದಿಲ್ಲ ಗ್ರಾಮೀಣ ಮಟ್ಟದ ಕಲಾವಿದರು ಎಂಕ್ಲೇನೊಂಜಿ ಮಸ್ತ್ ಲಿಫ್ಟ್ ಮಾಡ್ತೀನಿ ಅಂಚಿನ ವೇದಿಕೆ ಬಲೆದಲ್ಲಿ ಪಾಲೆ ಅಂಚಾದ ಎಂಚಿನ ಆಯ್ತನಲ್ಲ ಎಂಕುಲಾಕ್ಲಿ ಹೊಂದಾಣಿಕೆ ಅದು ಬಲೆದಲ್ಲಿ ಪಾಲೆ ಬರೋದು ಬಲೆತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲೆತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ ಸೀಸನ್ 3 ಟೆಂಕ್ಲೆ ರಮಾನಂದ್ ಫ್ಯಾಂಟಾಸ್ಟಿಕ್ ಇದು ಪುಂಜವಾದ ಇಚ್ಛೆ ಬರ್ತದೆ ಇದು
ತೂಯರ್ಲ ಒಂಜಿ ಟೈಪ್ ಇತ್ತದು ಒಂಜಿ ಪೊಂಜು ಆಕ್ಟಿಂಗ್ಲ ಆತ ಎಡ್ಡೆ ಆತನೆ. ಐ ಥಿಂಕ್ ರಮನ್ಸ್ ಆಕ್ಟಿಂಗ್ ಆಲ್ಸೋ ವಾಸ್ ವೆರಿ ಗುಡ್. ಬಾರಿ ಲೈಕ್ ಬಾರಿ ಕ್ಯೂಟ್ ಆತನೆ ಒಂಜಿ ಟೈಪ್. ಕ್ವಾರ್ಟರ್ ಫೈನಲ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಬತ್ತನು ಅವಿಡ್ ಬುಕ್ ಎಂಕು ಸೆಮಿಫೈನಲ್ ಬತ್ತ. ಸೆಮಿಫೈನಲ್ ಎಂಕುಲು ಕ್ವಾರ್ಟರ್ ಫೈನಲ್ ಮಲ್ದಿನ ಎಡ್ಲ ಎಡ್ಡೆ ಮಲ್ಪೋಡು ಪನ್ಪಿನಂಜಿ ಎಂಕುಲ ಒಂಜಿ ಭಾವನೆ ಎತ್ತನು ಜನಕುಲ ನಿರೀಕ್ಷೆಲ ಎತ್ತನು ದಯಪನಗ ಕ್ವಾರ್ಟರ್ ಫೈನಲ್ ಎಂಕುಲು ಮಸ್ತ್ ಎಡ್ಡೆ ಮಲ್ತಿತ್ತ ಮಾತೆಲ್ಲ ಬನೊತ್ತೇರು ತೂಯಿನಕುಲು ನಿಕುಲು ಸೆಮಿಫೈನಲ್ ನೆಡ್ದುಲು ಎಡ್ಡೆ ಮಲ್ಪೋಡು ಮಾರೆ ಅಂದು ಅಂಚನೆ ಎಂಕುಲು ಮತ್ತ ಯಾನ್ ರಮಾನಂದ್ ಶಂಕರ್ ವಸಂತ್ ಅಚ್ಯುತ ಇಂಚನೆ ಕುಲು ಒಂದು ಪಾತ್ರ ಹಿಡ್ದು ಒಂಜಿ ಕಾನ್ಸೆಪ್ಟ್ ಮಾಲ್ತಾ ಆ ಕಾನ್ಸೆಪ್ಟ್ ಒಂಜಿ ಮೆಸೇಜ್ಲ ಕೊಡ್ತಾ ಆ ಮೆಸೇಜ್ ಇಂಚಿನ ಮನಗ ಖಂಡನೆ ಬುಡಿದಿನ ನಡುಟು ನನೋರಿ ಬತ್ತನ ದಾದಾಪುಣ್ ಪನ್ಪಿನ ಏನೊಂಜಿ ಅಲ್ಪ ತೋಜಪಾದ ಎಂಕ್ಲು ಸೆಮಿಫೈನಲ್ದ ಕಾನ್ಸೆಪ್ಟ್ ಮಸ್ತ್ ಎಡ್ಡೆ ಬತ್ತಂಡು ಜಡ್ಜಸ್ ನಕ್ಲೆಗ್ಲ ಮಸ್ತ್ ಖುಷಿ ಆಂಡ್ ಎಂಕ್ಲೆಗ್ ಜಡ್ಜಸ್ ನಕುಲು ಅಪ್ಪಗನೆ ಪಂಡೆ ನಿಕುಲು ಫೈನಲ್ ಪೋದ ಆಂಡ್ ಎಂಕ್ಲೆಗ ಆ ಪಾತ್ರೆಗೆ ಮಸ್ತ್ ಖುಷಿಲಾಂಡ್. ಐ ಥಿಂಕ್ ಇರ್ನ ಟೀಮ್ ಎಲ್ಲ ಇರ್ಲ ಸೋ ಗುಡ್ ಸೆಟ್ ಆದ ಯುವರ್ ಪರ್ಫಾರ್ಮೆನ್ಸಸ್ ಆರ್ ವೆರಿ ಗುಡ್. ಏಪಲ ಇರ್ನ ಪರ್ಫಾರ್ಮೆನ್ಸ್ ಲೈಕೆ ಬರೋದುಂಡು ಇನ್ನಿದ ಪರ್ಫಾರ್ಮೆನ್ಸ್ ಲೈಕ್ ಉಂಡು ಮಾತ್ರ ಒಂಜಿಂಗ್ ಪಂಡ ಇರ್ನ ಪರ್ಫಾರ್ಮೆನ್ಸ್ ಪಂಚಸ್ ಆರ್ ಸ್ಟ್ರಾಂಗ್ ಒಪ್ಪುಜಿ ಅಡೆಗೆ ಲೇಸ್ ಅದು ಕಿನ್ನೆ ಕಿನ್ನೆ ಪಂಚಸ್ ಕಂಟಿನ್ಯೂಸ್ ಬಂದು ಪುಟು. ಸೊ ದ್ಯಾಟ್ ಇಸ್ ಗುಡ್ ಅವು ಎಡ್ಡೆ ಎಡ್ಡೆ ಪನ್ಪಿಜ ಮಾತ್ರ ಇನ್ನು ಪಂಚಸ್ ಒಂಚೂರು ಇನ್ನು ಲೆವೆಲ್ ಪ್ರಕಾರ ಒಂಚೂರು ಜೋರು ತೆಲ್ಕೆಬೋದು ಜನ. ಇನ್ನು ಸಾಫ್ಟ್ ಪಂಚಸ್ ಕಂಟಿನ್ಯೂಸ್ ಕಂಟಿನ್ಯೂಸ್ ಉಪ್ಪುಂಡು ಅಂಚದು ವಿ ಎಂಜಾಯ್ ದ ಶೋ ಆಲ್ಸೋ. ಬಟ್ ಐಟ್ ಒಂಚೂರು ಒಂದು ನಡು ನಾಲ್ಕು ಜೋರು ತೆಲ್ಕೆ ಬತ್ತಂದ ಐ ಕೊಂಚೂರು ನಲ್ಲ ಒಂಚೂರು ಇನ್ನು ಸ್ಕಿಟ್ ಕೊಂಚೂರು ರುಚಿ ಬರು ನಾನು ಏಪ್ಲ ತೊಂದಿಲ್ಲ ಇನ್ನು ಸ್ಕಿಟ್ ಇಸ್ ಒನ್ ಲೆವೆಲ್ ಓನ್ಲಿ. ಸೊ ಟುಡೇ ಎಲ್ಲ ಅಂಚೆನೇ ಬೋದು ನಾವು. ಯು ಆರ್ ಅ ವೆರಿ ಗುಡ್ ಆರ್ಟಿಸ್ಟ್. ಪೊಯ್ಸತ್ಲೆ ಪಂದಿತ್ತೆ ವಿಜಯ್ ಕುಮಾರ್ ಕೊಡೇರಲ್ಲಿ ಪಂತಿರು ಯು ಆರ್ ಒನ್ ಆಫ್ ದ ಬೆಸ್ಟ್ ಆ್ಯಕ್ಟರ್ಸ್ ಇನ್ ತುಳುನಾಡು. ತುಳುನಾಡು ಭಾಳ ದೊಡ್ಡ ಆ್ಯಕ್ಟರ್ ಎಂದು. ಸೊ ಆ ಲೆವೆಲ್ದು ಯುವರ್ ಪರ್ಫಾರ್ಮೆನ್ಸ್ ಇಸ್ ಗುಡ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಐ ಥಿಂಕ್ ಫೈನಲ್ಸ್ ಒಂಜಿ ಸಾಲಿಡ್ ಪರ್ಫಾರ್ಮೆನ್ಸ್ ಕೊರೋಡಿದು ಖಂಡಿತ. ಎಂಕ್ ಇನ್ನ ಮಿತ್ತು ಮಸ್ತ್ ಮೋಕೆಲ ಉಂಡು ಇನ್ನು ಟೀಮ್ದ ಮಿತ್ತಲ ಮೋಕೆ ಉಂಡು ಪೂರ್ ಜನ ಲೈಕ್ ಆ್ಯಕ್ಟಿಂಗ್ ಮಲ್ದಿರು ಆ್ಯಂಡ್ ವೆರಿ ಗುಡ್ ಕೆಮಿಸ್ಟ್ರಿ ಆಲ್ಸೋ. ಗುಡ್ ಎಫರ್ಟ್. ಸೀಸನ್ ನೆಕ್ಸ್ಟ್ ಸೀಸನ್ 3 ಸ್ಟಾರ್ಟ್ ಆಂಡ್ ಸೀಸನ್ 3 ಪಂಡ ಎಂಕ್ಲೆಗೆ ಗೊತ್ತಿತ್ತು ಎಂಕಲ ಮಿತ್ತು ಜನಕಲ್ಲ ನಿರೀಕ್ಷೆಲ್ಲ ಜಾಸ್ತಿ ಇತ್ತು ಅಂಚನೆ ಎಂಕ್ಲೆ ಪ್ರೆಷರ್ಲ ಇತ್ತು. ಪೋಯ್ ಸರ್ತಿ ಎಂಕಲು ರನ್ನರ್ಸ್ ಆತನ ಟೀಮ್ ಈ ಸರ್ತಿ ಎಂಕಲು ಎಡ್ಡೆ ಕಾನ್ಸೆಪ್ಟ್ ಕೊರಡು ಜನಕುಲು ಎಂಕಲ್ ಮಿತ್ತು ಜಾಸ್ತಿ ನಿರೀಕ್ಷೆ ಇರ್ತೀರ ಎಂಕ್ಲೆ ಗೊತ್ತಿತ್ತು. ಅಂಚನೆ ಈ ಸರ್ತಿ ರೌಂಡ್ಲ ಟಫ್ ಉಂಡು ಬಂದು ಎಂಕ್ಲೆ ಗೊತ್ತಿತ್ತು. ಬೇಗ ಬಂಡ ಪೂರಾ ಟೀಮ್ದಾಗಲ ಹೊಸ ಟೀಮ್ದಾಗಲ ದುಮ್ಮದ ಎಪಿಸೋಡ್ನ ಪೂರ ತೂದು ಮಸ್ತ್ ಇಂಪ್ರೂವ್ಮೆಂಟ್ ಆಪೇರಿ. ಆ ಮ್ಯೂಸಿಕ್ ಆವಡು ಆ ಡೈಲಾಗ್ ಡೆಲಿವರಿ ಆವಡು ಒಂದು ಕಾನ್ಸೆಪ್ಟ್ ಮಲ್ಪನ ರೀತಿ ಆವಡು ಎಡ್ಡೆ ಮಲ್ಪದು ಈ ರೌಂಡ್ ಟಫ್ ಇಫ್ ಎಂಕ್ಲೆ ಗೊತ್ತಿತ್ತು. ಅಂಚೆ ಎಂಕಲು ಫಸ್ಟ್ ಕ್ವಾರ್ಟರ್ ಫೈನಲ್ ರೌಂಡ್ ಒಂದು ಎಡ್ಡೆ ಕಾನ್ಸೆಪ್ಟನ್ನು ಕೊರಡು ಎಂಕಲು ನಿರ್ಧಾರ ಮಲ್ತ ಒಂಜಿ ಎಂಕುಲು ಪೊಣ್ಣಗ ಒಂಜಿ ಚೂಡಾಯಿಸವನ ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ಮಲ್ತ ಐಟನ್ ಒಂಜಿ ಯಂಗ್ ಸ್ಟಾರ್ ಒಂಜಿ ಹೇರ್ ಸ್ಟೈಲ್ ಪೂರ ಚೇಂಜ್ ಮಲ್ತದ ಒಂಜಿ ರೋಲ್ ಮಲ್ತೆ ಅವು ಜಡ್ಜಸ್ಗೆ ಇಷ್ಟ ಆಂಡ್ ಎಂಕಲ್ ಟೋಟಲ್ ಕಾನ್ಸೆಪ್ಟೇ ಇಷ್ಟ ಆಂಡ್ ಜಡ್ಜಸ್ ಒಡಿಮಟ ಪಂಡೇರ್ ಪಂಡ ನಿಗಲ್ನ ಮಿತ್ತೆ ಎಂಕಲ್ ನಿರೀಕ್ಷಿದ್ದಿತ್ತ ಅವಿಡ್ಲ ನೀವು ಎಡ್ಡೆ ಕೊರಿಯಾರು ನಿಗಲ್ನ ಫೈನಲ್ ಟೈಪ್ಸ್ ಒಂಜಿ ಕಾನ್ಸೆಪ್ಟ್ ಪಂಡೇರು ಎಂಕ್ಲೆ ಅವು ನನಾತ್ ಕಾನ್ಫಿಡೆನ್ಸ್ ಬರ್ತಂಡಿ. ಸೆಮಿಫೈನಲ್ ಎಂಕಲ್ನ ಕಾನ್ಸೆಪ್ಟ್ ಆಯ್ಬಕ್ಕ ಜಡ್ಜ್ ಆದಿತ್ತಿನ ಶಿವಣ್ಣ ಪಂಡೇರು ಸುನಿಲ್ ನಿಗಲೇಗ್ಲ ಮ್ಯೂಸಿಷಿಯನ್ ಶಂಕರಗ್ಲ ದಾದ ಉಂಡು ನಿಗಲ್ನ ಕೆಮಿಸ್ಟ್ರಿ ದಾದನ ವರ್ಕ್ ಆವೊಂದುಂಡು ಪಂಡೇರು ಅವು ಎಂಕಲೆಗ್ ಎಂಕಂತೂ ಮಸ್ತ್ ಪ್ಲಸ್ ಪಾಯಿಂಟ್ ದೇವಣ್ಣ ಮ್ಯೂಸಿಷಿಯನ್ ಒಂಜಿ ವರ್ಕ್ನ ಆಗಲು ಐಡೆಂಟಿಫಿಕೇಶನ್ ಮಲ್ದೇರ್ ಬಂದಾಂಡ ಅವೆಡ್ ಮಲ್ಲ ಪ್ರೈಸ್ ಓಲ ಇಜ್ಜಿ ಬಂದಿ ನಾನೆನ್ವೆ ನಿಕ್ಲೆಗ್ ಒಂಜಿ ಒಂಜಿ ನ್ಯಾಕ್ ಉಂಡು ಅವು ಎಂಚಂದ್ ನಿಕುಲಲ ಶಂಕರ್ನಲ ಒಂಜಿ ಕೆಮಿಸ್ಟ್ರಿಡ್ ಅವು ಒಂಜಿ ಜೋಕುಲ್ನ ಒಂಜಿ ದೆರ್ತು ಕೊರ್ದು ಐಕ್ ಬೊಡಿತ್ರಾತ್ ಪಂಚ್ ಕೊರ್ದು ಒಂಜಿ ಮ್ಯೂಸಿಕ್ ಕೊರ್ದು ಜನಕುಲು ತೆಲ್ಪು ಮುಟ್ಟ ಕಾಪಾದ್ ಒಂಜಿ ನ್ಯಾಕ್ ನಿಕುಲ್ ಒಂಜಿ ಸ್ಟೈಲೇ ಒಂಜಿ ಬೇತಾತನ್ ಸುನಿಲ್. ಹ್ಯಾಟ್ಸ್ ಆಫ್.
ನಾಗೇದಾನೆ ಸ್ಲೋ ಮೋಷನ್ ಬರ್ಪುನು ನಾಗಾಗ ಲೂಸ್ ಮೋಷನ್ ಅಂತ ಸ್ಲೋ ಮೋಷನ್ ಬರ್ತೀನಿ ಲೂಸ್ ಮೋಷನ್ ಡಾಕ್ಟರ್ ತೋಜೆ ಜನ ಡಾಕ್ಟ್ರೇ ತೋಜೆ ಪರಂಜ ಪ್ರಸಾದ ನಾವು ಮರ್ದಕ್ಕೆ ತಂದು ಜನ ಮರ್ದೆ ತಂಡ ಡಾಕ್ಟರ್ ನಡೆ ಪೋಯ ಡಾಕ್ಟರ್ ದಾದ ಗೆಂಡಿ ಲೂಸ್ ಮೋಷನ್ ಮಂಡೆ ದಾದ ಬೇಲೆ ಗೆಂಡಿ ಕಂಡಕ್ಟರ್ ಬೇಲೆ ಮಂಡೆ ತಪ್ಪಂಜಿ ಚೀಟಿ ಬರದಿ ಬರಿ ಮರ್ದ ಚೀಟಿ ಬರದಿ ಮರ್ದದ ಚೀಟಿ ಹತ್ತು ಡಾಕ್ಟರ್ ಚೀಟಿ ಎಂಜಿನ ಬರದಿ ಬಿಗಿಲು ಉರುಪುನ ಅಂತ ಜಾಗ್ರತೆ ಜಾಗ್ರತೆ ಮಲ್ಪಡೋ ಜಾಗ್ರತೆ ಮಲ್ಪಡೋ ಆಮೇಲೆ ಹೆಂಗದಲ್ಲ ಪ್ರಾಬ್ಲಮ್ ಇದ್ದ ಸೋಕುಡಿ ಬಿಗಿಲು ಉರುಪೆ ತೂಪಾರ ಮುಲ್ಲ ಇಲ್ಲ ಅಂಚಿದಾನ పోయిನಿ ಡಾಕ್ಟರ್ ಬಂತೇರತ ಬಿಗಿರುಲ್ ಜಾಗ್ರತೆ ಅವ ಎಂಕ ಬಂತೀನಿ ಮಾರ ಆರು ನಿಕ್ಕು ಬಂಡಲ ಎಂಕಲ್ಲ ಜಾಗ್ರತೆ ಎಂಕಲ್ ಮಲ್ಪೋಡೆ ಎಂಕಲೆ ಅಂಚ ರಟ್ಟ ಅಂದವು ಶೂಪ ಸತ್ತಯ ಶೂಪ ಸತ್ತು ಬಾರ್ಲ ಹಾಕೊಂಡಿಯಾ ಉದಾ ನೀರು ಮಾಡಲ್ಯಾ ನೀರು ಮಾಡದ ಪೆಜಕಾಯ ಮರ್ಯಾದ ಮಾಡೋದು ತಿರ್ಕೋಲಿ ಅಂದು ಮರಿ ಆಸೀದಾನ ಮಾಡೋಲಿ ಬಾರ್ಲ ಹಾಕೊಂಡಿ ಎನ್ನೆಲ್ಲ ಚೇಂಜ್ ಮಾಡ್ಕೊಡು ಮೋಳು ಬೊರ್ಚಿ ಬಂದು ಲೇ ಲೈಫ್ ಉಡು ದಾದಾನಲ್ಲ ಚೇಂಜ್ ಮಲ್ಪರ ಇತ್ತಂದ ಮದಿ ಮ್ಯಾಪಿನ ದುಂಡೆ ಚೇಂಜ್ ಮಲ್ಪೋಡು ಹೌದಾನೆ ಮದಿ ಮ್ಯಾಪ್ ఒక టీవీದ ఛానల్ ಚೇಂಜ್ ಮಲ್ಪರಲ್ಲ ఛానల్ ಸಮ ಒಕ್ಕಲಂಕ ಪಾತೆರಂಡು ನಾಗ ಮೇರ್ನ ಒಂಜಾರ ಅಡ್ಡ ಮೂಜುಂಡು ವಿಷಯ ಬನ್ನ ಸರಿ ಬನ್ನಿ ಇಂದೆ ಸುರುತ್ತಾ ಇಂದೆ ಯಾನಿರಡೆ ಕೇನೋಡು ನಾಳೆ ಕೇಳಿಯಾ ಇಂದೆ ಈ ರಾತ್ರಿ ಜೆತ್ತೊಂದು ಫೋನುಡು ಏಡ ಬಾತಿರ್ನು ಮೆಗ್ದಿಡ ಪಾತೆರ ಆತ್ಮೇಲೆ ಪಾತೆರುಡಿ ಮೆಗ್ದಿಡ ಪಾತೆರನಾಗ ಮೆಲ್ಲಡೆ ಪಾತೆರುಡ ಹೌದೇ ಯಾನು ಪಾತೆರು ನಿನ್ನ ಮೆಗ್ದಿಡ ತುಲೆ ಮಾರೆ ಒಂಜಿ ಸೊಯಂಡೇರಿ ಯಾನ್ ಬುದ್ಧಿ ಬನ್ ಪೆತ್ತ ಇರೇಗ ಸೊಯಂಡಕ್ಕೆ ಅತ ಈತ್ ಪರ್ರದ ಬುಡೆ ದಿಂಡು ಮಾರೆ ಇರೋಜಿ ಬೇತ ಒಂಜಿ ಪೊಣ್ಣಾಡ ರಾತ್ರಿ ಮೊಬೈಲ್ ಪಾತೆರ ಮನ ಸೊಯಂಡೆ ಇನಿಯಾ ಲಾಸ್ಟ್ ಪೊಣ್ಣಾಡ ಪಾತೆರ ಮೊಬೈಲ್ ನನಾಡ ನಿತ್ತ ಪೊಣ್ಣಾಡ ಮೊಬೈಲ್ ಪಾತೆರ ಬಲ್ಲಿ ವಾಟ್ಸಾಪ್ ಉಂಡತ ಚಾಟ್ ಮಾಲ್ಕು ಈತ ಸಮಯ ಎನ್ನ ಬಂದಿಡು ಒಂಜಾಂಡಲ ಪುರಿ ಉಂಡಾ ಐಕ್ ಸಾರಿ ಬೆಲ್ಲದಿನ್ ಪುರಿ ಆಪ ಓಕೆ ಇಷ್ಟ ಮಾರ್ಲು ಗಟೊಂದು ಮಲ್ಲ ಕರ್ಚಿ ಗಟೊಂದು ನೇ ಪೇಪರ್ ಓದಲಿ ಪೇಪರ್ ಗರ ಏ ಈ ಇಂಗ್ಲಿಷ್ ಪೇಪರ್ ಓದುನಾ ಓ ದೇವಾ ಇಂಗ್ಲಿಷ್ ಪೇಪರ್ ಹತ್ತು ಬಕ ಉಲಾಯ್ಡು ಉದಾಹರಣೆ ಬಿಲ್ಡಪ್ ಏ ಬಿದಾಯ್ಡು ಪಾಸ್ ಇತ್ರ ಉಲಾಯ್ಡು ಚಡ್ಡಿ ಹೊಟ್ಟೆ ಅನಲ್ಲ ಗೊತ್ತಾಗ ಒಟ್ಟಾರೆ ಪಾಸ್ ಪೋಡಾತಿ ಇಲ್ಲ ಏನಲ್ಲಕ್ಕಲಿ ಕ್ರೀಡಾ ಸುದ್ದಿ ಲಾಂಗ್ ಜಂಪ್ ನಲ್ಲಿ ಚಿನ್ನ ಕಳೆದುಕೊಂಡ ಅಂಜು ಜಾರ್ಜ್ ಅಲ್ಲೇಗ್ಲೇ ದಾನಿ ಪೋಕಲ ಬತ್ತದಿನಿಯಾ ಪೋಕಲ ಆಗಿನಾಗ ಬಂಗಾರ ಬರೋದು ದಾಯಲಾಗ್ಯಾಡು ಮಂಡ ಸಮಸ್ಯೆ ಇರೇ ಅಲ್ಲೇ ಬೊಳ್ಳಿ ದಿಕ್ಕಿದೀನಿ ಬೊಳ್ಳಿ ಏನ ದಿಕ್ಕಿನವು ಬೊಳ್ಳಿ ಇರ್ ನಮ್ಮೆ ನಾನಣ್ಣ ಸೆಕೆಂಡ್ ಪ್ರೈಸ್ ದಿಕ್ಕಿದೀನಿ ಲಾಸ್ಟ್ ಟೈಮ್ ಅಂಕ ದಿಕ್ಕ ಜಂಕೇನಿ ಅಂತ ಸೆಕೆಂಡ್ ಪ್ರೈಸ್ ಓದಿ ದಾದೊಂಡಿ ಬೇತೆ ವಧುವರರ ಅನ್ವೇಷಣೆ ಅವು ಗಮ್ಮದ ಬಿಡು ಹೌದು ಮದ್ಮೆದ ಮದಿಮೆದ ಐಡ್ ಗಮ್ಮದಿ ಬಿಡು ಎಂಜ ಮದ್ಮೆ ಬನ್ನ ಇಂಕ ನೆಂಪಾಡಿ ಈರ್ನ ಜೋಚ್ ಶಂಕರ್ ಉಳ್ಳೇತಿ ಆಯ್ ಪುಷ್ಪನ್ ಮದ್ಮೆ ಅವರೆಗೆ ಆವಾಡ್ ನಂಕದಾನ ಅದ ಎಂಚಿನ ಆವಾಡ್ ಪುಷ್ಪ ಬಾರಿ ಜೋಡ್ಡ ಬನ್ನು ಶಂಕರ ಬನ್ನೋಡು ಅಲ್ಲಿನ ಮದ್ಮೆ ಅವರ ಬಲ್ಲಿ ಬಂದು ಎಂಕ ಮರ್ಲ ಮಾರ ಶಂಕರ ಬಂದ್ರೆ ಎಂಕ ಮರ್ಲ ಹೌದಾನೆ ಯಾನ್ ಮದ್ಮೆನ ಶಂಕರ ಏನದಲ್ಲ ಬಂತೆ ಬಲ್ರಡಿ ಏನ ನಾಪನ ನಾಳೆ ಕಮ್ಮಿ ವಿಚಾರ ಕೂಡ ನಿದ್ರೆ ಇಂಕ ನೆರ ನಿತ್ತರ ತಾಯಿ ತಾಯಿಗೆ ತೆಲ್ಪುನು ಅಪ್ಪ ಹೆಂಗ ನಿದ್ರೆ ಬೈ ಇಲ್ಲ ಎಲ್ಲ ಕಲಿ ನಾನು ನಿಲ್ಲಿ
ನಿದ್ರೆ ನೆರ್ಪುರು ಯಾ ನಿದ್ರೆ ತೊಂಪು ನಮ್ಮ ವೀಕಿತ್ತಿನ ಕಣ್ಣಲ್ಲಾರ್ಲೆ ಖಾಲಿ ನಿದ್ರೆ ಹಾಕದ ಪಾಸ್ ಕನ್ನಡ ಮಾತ್ರ ನಿತ್ತೀನಿ ಆನಲ ಒಂಜಿ ಸೋಕುದ ಕನ್ನ ಕಾಟುದಿಲ್ಲ ಭಾರಿ ಸೋಕುದ ಏನ ಒಂಜಿ ಕಾರ್ ಬಾನಾಡಿತ್ತು ಒಂಜಿ ಕಾರ್ ನೆಲಾಟಿತ್ತು ಒಂಜಿ ಕಾರ್ ಬಾನಡಿತ್ತು ಒಂಜಿ ಕಾರ್ ನೆಲಟಿತ್ತು ದೇ ಅಂಚ ಕನ್ನ ಕಟ್ಟರ ಬಲ್ಲಿ ಅವು ಬಾರಿ ಡೇಂಜರ್ ಹೌದಾನೆ ಅಂಚ ಕನ್ನ ಕಟ್ಟಂಡ ಇತ್ತಿನ ಒಂಜಿ ಚಡ್ಡಿಲ ಬರಿ ಏನಾಂದ ತೂಪುನು ನಮ್ಮರ ಬೋನ ಚಡ್ಡಿಂಡು ಇಪ್ಪುನು ನನ್ನ ಪ್ರೆಷರ್ದ ಮೂಮೆಂಟ್ ಪಂಡ ಒಂದು ಈತನೊಟ್ಟು ಎಡ್ಡೆ ಕಾನ್ಸೆಪ್ಟ್ ಕೊರಿಯ ನನ್ನ ಫೈನಲ್ಗೆ ನನಾತ್ ಎಡ್ಡೆದ ಬರೋಡು ಎಂಕಲು ವಿನ್ನರ್ಸ್ ಆವಡ್ದಂಡು ನನಾತ್ ಎಡ್ಡೆದ ಕಾನ್ಸೆಪ್ಟ್ ಕೊರಡೊಂದು ಎಂಕ್ಲೆ ಗೊತ್ತಾಂಡು ಮಾತೆಲ್ಲ ಒಟ್ಟು ಸೇರಿದೊಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಮಲ್ದ ಫೈನಲ್ಗೋಸ್ಕರನೇ ವಿನ್ನರ್ಸ್ ಆವಡ್ ಬಂದೆ ಜನಕ್ಕಲ್ಲ ಅಭಿಮಾನಿಲ್ಲ ಎಂಕಲ್ನ ಟೀಮ್ದ ಮಿತ್ ನಿರೀಕ್ಷೆ ಉಳ್ಳೇರಿ ನಿಗುಲು ಈ ಸತಿ ಖಂಡಿತ ವಿನ್ನರ್ಸ್ ಆಪರು ನಿಗುಲು ಎಡ್ಡೆ ಕಾನ್ಸೆಪ್ಟ್ ಕೊರಲೆ ಬಂದು ಎಂಕ್ಲೆಗೆ ಗೈಡ್ ಮಾಡ್ತೊಂದಿಲ್ಲೇರಿ ಅಂಚನೆ ನಿಗಲ್ನ ನಿರೀಕ್ಷಿಸ್ಲಕ್ಕೆ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ನಿಗುಲು ಮಲ್ದ ಫೈನಲ್ ಡೇನ ಈತನೆಟ ಮಲ್ಪಂದು ನಂಚಿನ ಒಂಜಿ ರೋಲ್ ನಾನು ಮಲ್ತೊಂದಿಲ್ಲೆ ನಿಗುಲ್ಲ ನಿರೀಕ್ಷೆ ಇಪ್ಪರೆ ಅವು ದಾದ ಬಂದು ನಿಗುಲೆಲ್ಲ ಬಲೆ ತೆಲ್ಪಲೆ ಸೀಸನ್ 3 ಫೈನಲ್ ಡೇ ತುಲೆ ಈ ಫೈನಲ್ ಡೇ ಪ್ರಶಸ್ತಿ ಗೆಂದುವ ಪಂದ್ ನಂಚಿನ ಧೈರ್ಯ ಎಂಕಲೆಗೊಂಡು ಐಕ್ ನಿಗಲ ಮಾತೆರಲ್ಲ ಸಹಕಾರ ಏಪಲ ಇನ್ನ ಪರ್ಫಾರ್ಮೆನ್ಸ್ ಲೈಕೆ ಬರಂದುಂಡು ಇನ್ನಿನ ಪರ್ಫಾರ್ಮೆನ್ಸ್ ಲೈಕ್ ಉಂಡು ಮಾತ್ರ ಒಂಜಿಂಗ್ ಪಂಡ ಇನ್ನ ಪರ್ಫಾರ್ಮೆನ್ಸ್ ಪಂಚಸ್ ಸ್ಟ್ರಾಂಗ್ ಒಪ್ಪುಜಿ ಅಡೆಗೆ ಲೇಸ್ ಅದು ಕಿನ್ನೆ ಪಂಚಸ್ ಕಂಟಿನ್ಯೂಸ್ ಬಂದು ಪುಟು ಸೊ ದಟ್ ಈಸ್ ಗುಡ್ ಅವು ಎಡ್ಡೆ ಪಂಪಿಜಾನ ಮಾತ್ರ ಇನ್ನು ಪಂಚಸ್ ಒಂಚೂರು ಇನ್ನು ಲೆವೆಲ್ ಪ್ರಕಾರ ಒಂಚೂರು ಜೋರು ತೆಲ್ಕೆಬೋದು ಜನ ಇನ್ನು ಸಾಫ್ಟ್ ಪಂಚಸ್ ಕಂಟಿನ್ಯೂಸ್ ಉಪ್ಪುಂಡು ಅಂಚದ್ ವಿ ಎಂಜಾಯ್ ದ ಶೋ ಆಲ್ಸೋ ಬಟ್ ಐಟ್ ಒಂಚೂರು ಒಂದು ನಾಲ್ಕು ಜೋರು ತೆಲ್ಕೆ ಬತ್ತಂದ ಐಕೊಂಚೂರು ನಲ್ಲ ಒಂಚೂರು ಇನ್ನು ಸ್ಕಿಟ್ ರುಚಿ ಬರು ನಾನು ಏಪ್ಲ ತೊಂದಿಲ್ಲ ಇನ್ನು ಸ್ಕಿಟ್ ಇಸ್ ಒನ್ ಲೆವೆಲ್ ಓನ್ಲಿ ಸೊ ಟುಡೇ ಎಲ್ಲ ಅಂಚೆನೇ ಬೋತು ನಾವು ಯು ಆರ್ ಅ ವೆರಿ ಗುಡ್ ಆರ್ಟಿಸ್ಟ್ ಪೊಯ್ಸತ್ಲೆ ಪಂದಿತ್ತೆ ವಿಜಯ್ ಕುಮಾರ್ ಕೊಡೇರಲ್ಲಿ ಪಂತಿರು ದರ್ ಒನ್ ಆಫ್ ದ ಬೆಸ್ಟ್ ಆ್ಯಕ್ಟರ್ಸ್ ಇನ್ ತುಳುನಾಡು ಭಾಳ ದೊಡ್ಡ ಆ್ಯಕ್ಟರ್ ಇಂದು ಸೊ ಆ ಲೆವೆಲ್ಡ್ ಯುವರ್ ಪರ್ಫಾರ್ಮೆನ್ಸ್ ಇಸ್ ಗುಡ್ ಆ್ಯಂಡ್ ಆಲ್ ದ ಬೆಸ್ಟ್ ಬಲೆ ತೆಲಿಪಲೆದ ಮಾಮಲ್ಲ ಅಭಿಮಾನಿಯನ್ ದಯಪನ್ನಾಗ ಈ ನಾಟಕಡ್ ಮೆನ್ಕೊಂದಿತ್ತಿನಕಲು ಆಯ್ನಾತ್ ಸ್ಥಳೀಯವಾದ ಮೆನ್ಕೊಂದಿತ್ತೇರು ಅಕ್ಲಿನೊಂಜಿ ಲೋಕದೊರ್ಮೆ ಪರಿಚಯ ಮಲ್ತು ಕೊರ್ತಿನಂಚಿನ ವೇದಿಕೆ ಪಣದಂಡ ಅವು ಬಲೆ ತೆಲಿಪಾಲೆ आए तुम भी ये आए तुम भी ये आए तुम भी ये आए तुम भी ये चुम्बे एक चुम्बे आए तुम भी ये आए तुम भी ಯಾನ್ ಸಪೋರ್ಟ್ ಮಲ್ಪನಂಚಿನ ತಂಡ ತೆಲಿಕೆದ ತೆನಾಲಿ ಕಾರ್ಲ ಫೈನಲ್ ಬೈದನು ಆ ತಂಡಗೆ ಎನ್ನ ಶುಭ ಹಾರೈಕೆ ಕೊರ್ರೆ ಯಾನ್ ನಿಖಲ್ನ ಎದುರುಗು ಬೈದೆ ಅಂಚನೆ ನಿಖಲ್ನ ಮೋಕೆ ಆಶೀರ್ವಾದ ಬೋರ್ಡ್ ಬಂದು ನಿಖಲ್ಡ ಕಳಕಲಿಡು ಭಿನ್ನೆಲ್ಲ ಮಲ್ತೊಂದಿಲ್ಲ ಗ್ರಾಮೀಣ ಮಟ್ಟದ ಕಲಾವಿದರು ಎಂಕ್ಲೇನೊಂಜಿ ಮಸ್ತ್ ಲಿಫ್ಟ್ ಮಲ್ತಿನಂಚಿನ ವೇದಿಕೆ ಬಲೆದೆಲ್ಲಿ ಪಾಲೆ ಅಂಚ ಅದು ಎಂಚಿನ ಇತ್ತನಲ್ಲ ಎಂಕೊಲಾಕ್ಲಿ ಹೊಂದಾಣಿಕೆ ಅದು ಬಲೆದೆಲ್ಲಿ ಪಾಲೆಗೆ ಬರೋದು ಬಲೆತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿಪುಲೆ ಬಲೆತಲಿ ಪಾಲೆ ಬೂರ್ದು ತಲಿಪುಲೆ